ಪಂದಿತ್ತೆ ಅವರಿಗೆ ಒಂದು ಪಾಸ್ ಮಾಡ್ತಾರೆ ತಾಗು ನಂದಿ ಆರ್ ಬಂಡೆ ಲಾಯ್ಕ್ ಲುಂಬೋಳು ಅದರ ಕೊರಲ್ದಲೆಗ ಬರ್ಪುಣ ಇದು ಏನಾಡಲ್ಲ ಪರಪುನ ತೋಜುಂಡು ಅಂಚಿನ ಒಂದು ತೋಜುಂಡು ಪರಪುಲೆಕ ತೋಜುಂಡು ತೆರಕೆ ಕನ್ನ ಕನ್ನ ಪ್ಲಾನ್ ಮಾಡ್ತಾರೆ ಆಂಡ ಪ್ಲೇನ್ ಪೂರ ಟುಸ್ಸ ಉಂಟು ಮೊಲೆ ಗೊತ್ತಾ ಉಂಟು ಕುದುರೆ ಏನ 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 ಅಮ್ಮ ಒಳ್ಳೆ ತೋಚಿಸಿ ಅಮ್ಮ ಡೌಟ್ ಮೀನ್ ಮಾಡ್ತಂದಿಲ್ಲ ತೋಜೋಡು ಹೋಯ್ತು ಕಾ ಅಮ್ಮ ಈ ದಾಳ ಮಾಡ್ತಂದಿಲ್ಲ ಅಮ್ಮ ಮೀನ್ ಮಾಡ್ತೀನಿ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ವೆಲ್ಕಮ್ ದ ಚಾನಲ್ ಪಣ್ಣನ ಗುಡ್ ಮಾರ್ನಿಂಗ್ ಯಾನು ಮೀನ್ ಮಾಡ್ತಾರೆ ಇದ್ದೀನಿ ಗೊತ್ತಿದೆ ಬೆಲೆ ಒಂದು ತೊರಕ್ಕೆ ಮೀನ ನಿಕ್ಕೊತ್ತೊಳದಿ ರೆಡ್ ಕಲರ್ದ ಒಂದು ಕಪ್ಪುದ ಒಂದು ಕೆಂಪುದ ರೆಡ್ ಕಲರ್ದ ಮೀನುಂಡು ಒಂದಿತ್ತೆ ಮೀನು ಮಲ್ಪುಗ ಏನ ಬೇಲೆ ಸ್ಟಾರ್ಟ್ ಆದ ನೀನು ಲೇಟ್ ಆದವೆ ಒಂದು ಏನ ಮೀನು ಮಲ್ಪುಲ ಪೇಸು ಪಡ ಮೀನು ಮಲ್ಪುಲೆಕನೆ ಉಂಡು ಅಂತ ಗಲೀಜು ಉಂಡು ನೆಟ ಅದು ಗಲೀಜಿಚ್ಚಿ ಒಂದು ಬರ್ಸ ಬೂರ್ದು ಕೂತೀನಿ ಮತ್ತೆ ಮೀನು ಮಲ್ಪರೆ ರೆಡಿ ಮಾಡ್ತಾರೆ ರೆಡ್ ಏನೋ ಒಂದು ತೊರಕ್ಕೆ ಅಕ್ಕ ಒಂಜಿ ಅಂಜಲ್ ಕೂಲಿ ನಂಗುಂಡು ಈಗ ಮರ ಹೋಟೆಲ್ ತಿಂತಾರೆ ಅವೇ ಒಂದು ನಂಗು ಒಂದು ಕೂಲಿ ನಂಗುಂದುಂಡು ಮಿತ್ ಬತ್ತು ತೋಜಿ ಕೂಲಿ ನಂಗೆ ಹೇಳ್ದಕ್ಕೆ ಒಂದು ಹೋಗುತ್ತುಂಡೆ ಮೀನು ಸದ್ದ ಮೀನು ಬಂದು ಒಂದು ರೆಡ್ ಫ್ರೈ ಮಲ್ಪುಗ ಬಂದು ಒಂದು ಮುಂಚೆ ಕೈಪು ಪುಲಿ ಮುಂಚೆ ಮಲ್ಪುಗ ಬಂದು ರೆಡಿ ಮಲ್ಪು ಮುಂಚೆ ಬತ್ತು ಮುಂಚೆ ಕೈದಕ್ಕಿದೆ ಅದು ನರಕ ಅದನ್ನು ಒಂದಾತಿಲ್ಲ ಸಾಕೋದು ಒಂದು ರೆಡ್ ಪುಲಿ ಮುಂಚೆ ಮಲ್ಪುಗ ಬಂದು ಇದೆ ರಪ ಮೀನು ಮಾಡ್ತದೆ ಯಾಕಂದ ಅಂತೇಳಿ ಬರ್ಸ ಬರ್ತೀನ ಮೂಮೆಂಟು ಮುಂಚಾದು ರಪ್ಪ ಮಲ್ಪುಗ ಮೀನು ಇನಿ ಜೋರ್ ಬರ್ಸ ಬೈದಿತ್ತರು ಅಂತೆ ಬರ್ಸತ್ತ ನೀನಿ ಒಂದು ಮಲ್ಪರೆ ದಾಲ ಬಂಗನೆಜ್ಜಿ ಸುಲಭ ಉಂಡು ಭಾರಿ ಸುಲಭ ಮಲ್ಪರೆದು ಒಂದು ಬಾಜನಗನದು ಬಾಜನಗನ ನೆನೆಪಿ ಚೀತಾಲ್ ಬಾಜನಗನ ಫುಲ್ ಅಡಿಗೆ ಒಂಚೂರು ಮೀಟ್ ಮಾಡ್ತು ಇದು ಫುಲ್ಲು ಮರ ಇದೆ ಅದೇ ಒಂದು ಇಂಚು ಕಿನ್ನೆ ಪೀಸ್ ಮಾಡ್ಕೊಡು ಬಾರ್ಸೋಕೆ ಹಾಕೊಂಡು ಗಂಜಿ ಮಾಡ್ಕೊಡು ಅವಡ್ದಕ್ಕ ಪುಲಿ ಮುಂಚಿ ತಿನ್ನರೆ ಭಾರಿ ಶೋಕ ಹಾಕಿಲ್ಲ ಒನಸ್ ಸರಿ ಇಂಚ ಮಾಡ್ಕೊಡು ಮೀನು ಮಾಡ್ತಂದಿಲ್ಲೇನು ಗಂಟೆ 10 ಗಂಟೆ ಅಂತ ಬೇಗ ಮಾಡ್ಗ ಒಂದು ದೇವಣ್ಣ ಬರ್ಸ ಕತ್ತಲೆ ಆಗ್ತದೆ ರೊಕ್ಕ ಬರ್ಸ ಬರ್ತನ ಪೀದಾಡಿ ಮಾಡ್ತಾರೆ ಅಜ್ಜಿ ಒಂದು ಉಳ್ಳಾಯಿ ಮಾಡ್ತೀವಿ ಅಂಚ ಅದು ನೆಲಪುರ ವಾಸನೆ ಆಗ್ತದೆ ಉಳ್ಳಾಯಿ ಮಾಡ್ತಂಡ ಐಕ್ ಉಳ್ಳಾಯಿ ಮಾಡ್ಪುಜಿ ವಾಸನೆ ಆಗ್ತದೆ ಬಂಗುಡೆ ಪುರ ಅವು ಮಾತ್ರ ಮಾಡ್ತೀನಿ ಮುಂದಿತ್ತೆ ಇದೇ ಮಾಡ್ತಾರೆ ಗಣಪತಂಬ ಇದೆ ಜೋರು ಇದ್ದ ಬರ್ಸ ಎದ ಬರ್ತನ ಗೊತ್ತದ್ದು ಬರ್ಸ ಬರ್ತನ ಪುರ ಅಲ್ಲಲ್ಲ ಐಕೋಸ್ಕರ ಬೇಗ ಮಾಡ್ತೀನಿ ಮೀನು ಒಂದು ಏನೋ ಮೀನು ಮಾಡ್ತಾರೆ ಒಂದು ಸುಲಭ ಅಣ್ಣ ಮಾತ್ರ ಒಂದೊಂಚೂರು ಲಾಯ್ಕ್ ಲುಂಬೋಳು ಒಂಥರ ಕೊರಲ್ದಲೆಗ ಬರ್ಪುಣ ಅಂಚದಲ್ಲ ಅಜ್ಜಿ ಅಣ್ಣ ಕ್ಲೀನ್ ತುಲೆ ಒಂದು ಪುರಪ್ಪುಣತೆ ಲಾಯ್ಕ್ ಕ್ಲೀನ್ ಮಾಡ್ಕೊಡಪ್ಪ ಅಣ್ಣ ಮತ್ತೆ ದಕ್ಕರೆ ದಾಲಜ್ಜಿ ದಕ್ಕರೆ ಒಂದೊಂಜಿ ಮಾತ್ರ ಕುಟ್ಟರೆ ಆ ಕುಟ್ಟರೆ ಬಂದು ಕೆಲವರಿಗೆ ಅರ್ಥ ಹಾಕುದು ಕುಟ್ಟರೆ ಬಂದದ ಅದೇ ಗೊತ್ತು ನೆಟೆ ಪೆಟ್ಟು ಪಾಡ್ರೆ ಅನ್ಪಿನಿ ಎಂಗಲ್ ಅಲ್ಪ ಪೆಟ್ಟು ಪಾಡ್ನು ಅನ್ಪಿನಿ ನೆಟೆ ಏನು ಕುಟ್ಟರೆ ಅಂತ ಅನ್ಪಿನಿ ಪೆಟ್ಟು ಪಾಡ್ಲಿಕ್ಕೆ ಒಂದು ಪೆಟ್ಟು ಪಾಡ್ರಿಗೆ ಒಂದು ನುಂಗ ದೀಪೇರು ಜೋಕ್ಲೆ ಇಬ್ಬರ ಪೆಟ್ಟು ಪಾಡ್ರಿ ಗ್ಯಾ ಏನು ಗೊತ್ತುಜ್ಜಿ ಅನ್ಪೇರ ಅಂಚ ಯಾನೇನು ಅನ್ಪಿನಿ ಗೊತ್ತಂದ್ರೆ ಒಂದೇನು ಜೋಕ್ಲೆಗೆ ಒಂದಿಂಟು ಏನಾಡಲ್ಲ ಪರಪುನ ತೋಜುಂಡು ಅಂಚಿನ ಒಂದು ತೋಜುಂಡು ಪರಪುಲೆಕ ತೋಜುಂಡೆ ಕ್ಯಾರೆ ಕಂದೊಡ್ದಲೆಕ್ಕ ತೋಜುಂಡು ಕಂದೊಡಿ ದಾರಿ ಮಟ್ಟೆಲದಲೆಕ್ಕ ತೋಜುಂಡು ಅಂಚ ಜೋಕ್ಲೆ నుంచి ಪೋಡಿ ಆಗ ಬಂದು ನೆಲಟ್ ದಿಕ್ಕ ಅಂದು ಏನು ಪ್ಲಾನ್ ಮಾಡ್ತಂತೆ ಮಸ್ತ್ ಸತಿ ತೆರಕೆ ಕನ್ನ ಪ್ಲಾನ್ ಮಾಡ್ತೇನೆ ಆಂಡ ಪ್ಲೇನ್ ಪೂರ ಟುಸ್ಸ ಉಂಟು ಮೊಲೆ ಗೊತ್ತಾ ಉಂಟು ಕುದುರೆ ಒಂದಿತ್ತೆ ಪೋಡಿ ಅವರಿಗೆ ಏನೋ ಪ್ಲಾನ್ ಮಾಡ್ತೀವಿ ಬಂದು ನಾನವರ ವಿಡಿಯೋಲ ಮಗ್ದಿತ್ತೆ
ಅಂದ್ ಬೇರೆ ಬೀಲ ಪೆಟ್ಟು ಮಾಡ್ರಿಗೆ ಅಂದ್ ಮಂಗೆ ಗತ್ತು ಮಾರೈದಿ ಪೆಟ್ಟು ಮಾಡ್ರೆ ಗತ್ತು ಮಂಗೆ ಹಾಕ್ತಾರೆ ಮಂಗೆ ಅನ್ಪರೆ ಅಂದ್ರೆ ಒಂದು ದೀತೀನಿ ಅವು ಹೆಂಗ್ ಗೊತ್ತಾಗ್ತಾನೆ ಅದಗನೆ ಸ್ವಲ್ಪ ದೀತಿ ನಾನು ಸೋಪದ ಬಿತ್ತು ವರ್ಗ ಬಂದಿರ್ ಬಂದಾಗ ತಿರ್ತಿರ್ತಾಳೆ ಅದಗನೆ ಗೊತ್ತಾಗ್ತದೆ ಅಲ್ಲಿ ತಗೊಂಡತೆ ರಪ ರಪ ಮೀನು ಮಾಡ್ತೊಂದು ಅವೆಡ್ದು ಒಕ್ಕ ಕೈ ಪೆಂಚ ಅಂದು ವಿಡಿಯೋ ಹತ್ತು ಕಲಿ ಜಸ್ಟ್ ಅಂತ ತೋಜಾವ್ ನಿಂಚ ವ್ಲಾಗ್ ಆತಿ ಅವೆಡ್ದು ಒಕ್ಕ ಬೇಲೆ ಸುಮಾರು ಇವ್ರು ಒಂದು ಕೆಂಪು ಅಂತಾರೆ ಪಿರೋಡ್ ತೋನ ಕಪ್ಪುಂಡು ಯಾವೇ ಪಿರೋಡ್ ಮಾತ್ರ ರೆಕ್ಕೆ ಮಾತ್ರ ಕೆಂಪಿತ್ತು ತಾಗಡು ಅಮ್ಮ ಫಾಸ್ಟ್ ಮಾಡ್ತು ತಾಗಡು ಈ ಪಂದಿತ್ತ ಅವ್ರಿಗೆ ಒಂದು ಫಾಸ್ಟ್ ಮಾಡ್ತಾರೆ ತಾಗು ನಂದಿ ಆರು ಪಂಡೇರು ಎಂಚ ಹಾಪಿನಿ ಆಮೇಲೆ ಒಂದು ಪಂಡೇರತ್ತೆ ಅದು ಪಂಡೆ ನಿಕ್ಲಿಗೆ ಅರ್ಥಂಡೆ ದಾದಂಡಲ್ಲ ಕತ್ತಿ ಕುಡ್ದುಪ್ಪೇದ ಅವು ಫಾಸ್ಟ್ ಮಾಡ್ತಾರೆ ಹೋದ ಕೈನೇ ಕಟ್ಟಾಯ ಕೈ ಕಟ್ಟಾತಜಿ ಒಂದು ಬರೀ ನಡಿಗೆ ಮೀನು ಮಾಡ್ತಾನೆ ಬಾತೇರ್ ಮೀನು ಮಾಡ್ತಾನೆ ಅಂಚನೆ ಮೀನು ಮಾಡ್ತದಾಲ ಕ್ಲೀನ್ ಮಾಡ್ತಾನ ಅವು ಲುಂಬು ನಿಂತೆ ಒಂಜಿ ಕೈ ಲುಂಬುಲೆ ಕಾಣ ಅವು ಜಾಲೆ ಬರೋದು ಕೈಯಿಂದ ಕೈ ತೋಜದಿ ಅಯ್ಯೋ ಇನ್ನು ಕೈ ಕಟ್ಟತಿನ ತೋಜ ಮುಗ್ತುರ್ದಿಡ ಮಟ್ಟ ಕಟ್ಟಾತನು ಅವು ಐಸ್ ಅದು ಅಂಚ ನೆತ್ತೇರು ಕಡದನು ಅವಿತ ಜಾಲೆ ಬರೋದು ನಿಂಚ ಇಂಚ ಮಲ್ಪನಾಗ ಜಾಲೆ ಬರ್ತದೆ ಮೀನ ಮಲ್ತದಾಂಡು ಅವ ಕ್ಲೀನ್ ಒಂದು ಲುಂಬ ಒಂದಿಲ್ಲ ನನ್ನ ಒಂಚೂರು ಲುಂಬರಂಡಿ ಇತ್ತವರ ಉಲಾಯಿ ಹೋಪಿನ ಇತ್ತವರ ಲುಂಬುದಾದು ನಾನು ಉಲಾಯಿ ಹೋದು ಬಕ್ಕ ಒಂಚೂರು ಲುಂಬು ವರ ಮುಲ್ತೂರು ಜಾರ್ಗ ಬಂದು ಮೀನು ಚುಚ್ಚಿನ ಇಟ್ಕೊಳ್ಳಾರ ಅಜ್ಜಿ ಮಾರಿ ಫಿನಿಶ್ ನಾನು ಉಲಾಯಿ ಎನ್ನ ಮೊಬೈಲ್ ಮಾತ್ರ ಚಿತ್ತು ಮಾಡಚ್ಚಿ ಬಂಡ ನೀರಿಗೆ ಮೂರು ಮಾಡಿದ್ದಿ ಬಲದಂತ ಬತ್ತೊಂದು ಕಥೆಯಲ್ಲಿ ಮುಂದೆ ಊಟ ಬೇರೆ ಬೇನೆ ಒಂದು ಅಯ್ಯೋ ರಾಮ ಮೀನು ಮಲ್ತಾಂಡಿ ಅಲ್ಲ ಟೈಪ್ ಮಾಡ್ತದ್ದು ಬಗರ ಡೋನಸ್ ಮಾಡ್ಕೊನು ಬಗ ಜಿಪ್ಪುನು ಗುಡಲಕ್ಕನು ಚಾವರ್ತೀನಿ ಅವೇ ಬಾರಿ ಮಾಡ್ತೀರಿ ಒಕ್ಕ ತಿಕ್ತೇನೆ ಟೈಪ್ ಮಾಡ್ಕೊಂಡು ಟೈಪು ಇಲ್ಲ dalan puni hoi dalan pun ಸಾಮಾನು ಕೊತ್ತುನು tojale tuk ಬಿಚ್ಚನ್ ಹಾಯ್ ಏನ ಕೈ ಬೇನೆ ಏಸತಿ ಬಂತದಿ ಕೈ ಬೇನೆ ನೆಟ್ಟ ಉಂಟನೆ ಬಂದು ಚಿಚೂರು ಕೊತ್ತು ದೇವಣ್ಣ ಕೈ ಬೇನೆ ಹತ್ತು ಮಾರಿದಿ ಖಾರ ಪುನೆಕ್ ಅದು ಮಸಾಲೆ ಉಂಡು ಅಂತೆ ನೀವು ಒಂದೊಂಚೂರು ಪುಳಿ ಮುಂಚಿ ಮಾಡ್ಪಾರಿಗೋಸ್ಕರ ಪುಳಿ ಮುಂಚಿ ಜಾಸ್ತಿ ಮಾಡುನು ಕೈ ಒಂದಿದೆ ಪ್ರೀ ಇದೆಯಾ ಮಸಾಲೆ ಅಂತ ಒಂದು ಅದಕ್ಕೆ ಒಂಚೂರು ಪುಳಿ ಮುಂಚಿ ಆಗುತ್ತೆ ಅದಕ್ಕೋಸ್ಕರ ಪುಳಿಗ ಮುಂಚಿ ಅವಕ್ಕೆ ಮಸಾಲೆ ಕೊತ್ತದು ಅವ್ರ ಲೈಕ್ ಹಾಕೊಂಡು ಏನೊಂದು ರೆಸಿಪಿ ಅತ್ತು ಕುಡೋರ ಅನ್ಪೆ ಖಾಲಿ ಇಂಚೆನೆ ತೋಜಾನು ಆಡು ಒಂದೇನು ಒಂಚೂರು ಮಸಾಲೆಯನ್ನು ಫ್ರೈಕ್ ದೆಪ್ಪು ಶೋಕ್ ಹಾಕೊಂಡು ಯಾಕಂದ್ರೆ ನೆಟ್ ಫುಲ್ ಮಸಾಲೆ ಗಿಸಾಲೆ ಸಾಮಾನು ಪೂರ ಪೂರತೆ ಅಂಚದು ಎಣ್ಣೆ ಫ್ರೈ ಮಾಡ್ಕೊಂಡು ಭಾರಿ ಪರಿಮಳ ಹಾಕೊಂಡು ಅದಕ್ಕೋಸ್ಕರ ಒಂದೆಟ್ಟೆ ಒಂಚೂರು ಫ್ರೈ ಮಾಡ್ತೀವಿ ನಾಲ್ಕೇ ರುಚಿ ಜಾಸ್ತಿ ಫ್ರೈ ಮಾಡ್ಬೋದಾ ಫ್ರೈ ಮಾಡ್ತಾ ಬಕ್ಕ ಛೀ ಕಡೆ ಪ್ಯಾನ್ ಮೋಲ್ ಏನೇನು ಬಿಂಗಿರ್ಲಕ್ಕ ಆಗ್ತಿರ್ ನಂಗೆ ಈಗ ಅಂಕಲ ಮುಚ್ಚು ಬಿಂಗಿರ್ ಬರ್ತಿರ್ ಏನಾಗ್ತದೆ ಮರ ಇದೆ ಕಡೆ ಪ್ಯಾನ್ ಕಡೆ ದೇವಕ್ಕ ಇಲ್ಲ ಮೂಲೊಂಚೂರು ನನ್ನ ಲುಂಬರೆ ಬಾಕಿ ಉಂಟು ಮೀನು ಏ ಇರುಂಬಚ್ಚಿ ಇರುಂಬನ ಏರ್ತೀನಿ ಬುಡು ಈ ಮುಟ್ಟಚ್ಚಿ ಒಂದು ಬ್ಲಾಕ್ ರೆಡ್ ಕಲರ್ ಅವು ದೀಲ ಫ್ರೈ ಮಾಡ್ಕೊಳಕ್ ದೀಲ ಅವನು ಮುಂದೆ ಮಾಡ್ಕೊಸಿ ಒಂದ್ರೆ ಮಸಾಲೆ ದೋಸೆ ಕುಡಂಜಿ ಎಂಟ್ರಿ ಆಡು ದಾದಾ ನಿನ್ನೇನಾ ಚೋಟಾ ಬೀನ್ ಏ ಅನ್ನೊಂದಿನ
ತೊಟ್ಟು ಗೆತ್ತದು ಮಿಕ್ಸಿ ಪಾಡ್ದೆ ಬಕ್ಕ ಬುಡು ಬುಡು ಇಲಕ್ ಆಯ್ತು ನಾನು ಗ್ರೈಂಡ್ ಮಾಡ್ತಾ ಇರ್ಬೇಕಂದ್ರೆ ಬಕ್ಕ ಪೂರ ತೋದು ನೆತ್ತನೆ ಮಸಾಲೆ ಫ್ರೈಕ್ ದೆಪ್ಪು ನೆತ್ತನೆ ಮಸಾಲೆನೋ ಒಂದು ಫ್ರೈ ತೆತ್ತನ ಈತ್ಗೆತ್ತೆ ಈತ್ ಕೈಪ್ ಮಲ್ಪರೆ ಬತ್ತೆ ತುಲೆ ನೀರುಳ್ಳಿ ಟೊಮೆಟೊ ಕಾಯಿ ಮೆಣಸು ಪೂರ ಮುರಿದಿದ್ದೆ ಶುಂಠಿ ಪೂರ ಮತ್ತೆ ಒಗ್ಗರಣೆ ಪಾಡ್ದೆ ಬಕ್ಕ ಎಂಚಿನ ನೀರುಳ್ಳಿ ಪಾಡ್ದು ಫಸ್ಟ್ಗೆ ನೀರುಳ್ಳಿ ಲಾಯ್ ಕಾಯ್ದೆ ಬಕ್ಕ ಟೊಮೆಟೊ ಪೂರ ಮಾಡೋದು ಯಾಕಂದ್ರೆ ನೀರುಳ್ಳಿ ಕರಿ ಪೂರ ಕೈ ತುಗಿ ಬರೋದು ನೀರುಳ್ಳಿ ಎಣ್ಣೆ ಲಾಯ್ ಫ್ರೈ ಆಯ್ದಕ್ಕ ಕಾಂಡ ಲಾಯ್ ಕರಿ ಫ್ರೈ ಮಾಡಿ ಐತಾನೆ ಮಸಾಲೆ ಫ್ರೈಕ್ ಗೆದ್ದಿತ್ತೆ ಎಂತ ಪುಳಿ ಮುಂಚಿದ ಕಡೆದಿತ್ತೆ ಅದು ಐತಾನೆ ಮಸಾಲೆ ಫ್ರೈಕ್ ಗೆದ್ದು ದೀತಾನೆ ನಾನು ಅವಳ ಒಂಚೂರು ಎಂಕಾಜಿದ್ದು ಒಂದೊಂದು ಕೈಪು ಆಂಡ ಮಟ್ಟಿಲ್ಲ ತುಂಬ ನುಪ್ಪೊಂಜಿ ಕೊಜ್ಜವರೆಗೆ ಉಂಡು ಯಾಕಂದ್ರೆ ನುಪ್ಪುಂಡು ಅಂಚ ಅದು ಫ್ರಿಜ್ ಇದ್ದಿತ್ತೆ ಅಂಡೆ ಕೊಜ್ಜದಿಂದ ಆಂಡು ಟೀಲ ಬೆಲ್ಲ ಹಾಕೋಬೇಕು ಕ್ಲೀನ್ ಹಾಕೊಂಡು ಫ್ರೈ ಆಂಡು ಟೊಮೆಟೊ ಪಾಡ್ದೆ ಎಂಗ್ಲೆಲ್ಲ ಆಯ್ತು ಫ್ರೈ ಅವರು ಕೂಡ ಒಂಚೂರು ಉಪ್ಪು ಪಾಡ್ನೆಲ್ಲ ಆಯ್ತು ಟೊಮೆಟೊ ಪುಳಿ ಉಪ್ಪು ಅದು ಮೆದುವಾಗಿ ಆಯ್ತು ಟೊಮೆಟೊ ಪುಳಿ ಉಪ್ಪು ಅದಕ್ಕೆ ಮಸಾಲೆ ಪಾಡ್ನ ನಿಟ್ಟು ಟಿಫಿನ್ ಇದು ಒಂದು ಮಸಾಲೆ ಉಂಡು ಅದಕ್ಕೆ ಒಂದೆತ್ತ ಮಸಾಲೆ ಉಂಡು ಏನು ಈಚೆ ಕಡೆಯಿನ ಒಂದು ಆಂಡು ಬಿಡು ಈಚೆ ಮಿಕ್ಸಿ ಕಡೆಗಿನ ಮಸಾಲೆ ಏನು ಪಾಡ್ದು ಯಾಕಂಡ ಮಿಕ್ಸಿ ಕಡೆಕಿನ ಪಾಡೋನು ಐತೆ ಪೂರ ಮಿಕ್ಸಿ ಕಡೆತಿನ ತುಲ ಪಾಡ್ಯಾನ ಮಿಕ್ಸಿ ಕಡೆತಿನ ಪಾಡ್ದಿತ್ತೆ ಟಿಫಿನ್ದ ಪಾಡೋಡ್ದು ಯಾಪಂಡ ಮಿಕ್ಸಿ ಕಡೆತಿನ ಪೂರ ಪಾಡೋ ಟಿಫಿನ್ದ ಅರೆ ಪೂರಿಂಡಲ್ಲ ಮಲ್ಲೇಜ್ ಯಾಪಂಡ ತಾರೆ ಪೂರ ಪಾಡ್ದಿನ ಒಂಚೂರು ಪಾಡೋನು ಮುಂಜಾನೆ ಪುಡಿ ಅವಿಡ್ಬೇಕ ಉಪ್ಪು ಒಂಚೂರು ಪಾಡ್ಲಿ ಉಪ್ಪು ಖಾರ ಒಂದೈತೆ ನಾನು ಖಾರ ನಾಳೆ ಹಾಂ ತಿನ್ಬೇಡಿ ಹೇಗಿತ್ತೆ ಮೀನು ಪಾಡ್ರೆ ಬೇಕಿತ್ತೆ ಮೀನು ಪಾಡ್ರೆ ಮೀನು ಪಾಡ್ಬೇಕು ಒಂದು ಲಾಯ್ಕ್ ಮೀನು ಜೊತೆಗೆ ಬಿಡು ಪೂರ ಪಾಡ್ದೆ ಪೂರ ಕ್ಲೀನ್ ಮಾಡ್ತು ನೋಡಿ ಇಟ್ಟು ಮಾತ್ರ ನರಕ ಕಪ್ಪು ಇಟ್ಟು ಅಂಟಂಟದೆಲ್ಲ ಕಪ್ಪು ಕ್ಲೀನ್ ಮಲ್ತೊಂದು ಬುಕ್ ಮಾಡಿ ಇಂಚ ಮಿಕ್ಸ್ ಮಾಡ್ಕೊಡು ಇಂಚೆ ಮಿಕ್ಸ್ ಮಾಡ್ಕೊಡು ಐತೊಟ್ಟಿಗೆ ಬಿಯರು ಬಿಡು ಎರಡು ಬಾಯ್ದಿದ್ದು ಪ್ಯಾನ್ ಒಂದಿತ್ತೆ ಅಡಿಗೆ ಸ್ಲೋಟ್ ಬೇಯಡಂದು ಬೇಯರು ಬಿಡ್ತೆ ನಾನು ಐತೆ ಮೀನು ತೆಕ್ಕ ಒಂದು ಸರಿ ಫ್ರೈ ತೆಕ್ ಮಸಾಲೆ ರೆಂಕ್ ಅದಕ್ಕೆ ಬೈ ತಲೆ ಒಂದು ಮಸಾಲೆನ ನೀಕು ಉಪ್ಪುಲ ಏನ ಮಂಜದ ಪುಡಿ ಪೂರ ಪಾಡ್ದು ರೆಡಿ ಮಾಡಿದೀವಿ ನೋಡಿ ಈಗ ಎನ್ನಾರು ಒಂದು ಮಸಾಲೆ ಒಂದು ಎತ್ತು ಶೋಕ ಹಾಕೊಂಡು ಬಂಡ ಒಂದು ಮಸಾಲೆ ಬಂದು ಎನ್ನಾರು ನಿಕ್ಕಲು ಒಂದು ಎತ್ತು ಟೇಸ್ಟ್ ಹಾಕೊಂಡು ಬಂಡ ಹಾತ್ಲಾಯ್ಕೆ ಹಾಕೊಂಡು ಬಂದು ಅದನ್ನಿಟ್ಟು ಪೂರ ಮಸಾಲೆ ಒಂದು ಸಾಮಾನು ಪೂರ ದಪ್ಪನತ್ತೆ ಎಣ್ಣೆ ಫ್ರೈ ಮಾಡ್ಕೊಂಡಾಗ ಭಾರಿ ಲಾಯ್ಕ್ ಪರಿಮಳ ಬರಪ್ಪು ಪೂರ ಮಸಾಲೆ ತಾಗ ಅವನು ಒಂಜಿ ಕೈಟ್ ಮಲ್ಪರೆ ಆಪುಜಿ ನಾನು ಒಂಜಿ ಕೈಟ್ ಮೊಬೈಲ್ ಬರ್ತಂದೆ ಅದಕ್ಕೋಸ್ಕರ ಒಂದಿತ್ತೆ ಮಲ್ತು ನಿಕ್ಲೆ ತೋಜಾವೆ ಒಂಜಿ ಅರ್ಧ ಗಂಟೆ ಬಿಡ್ಬೇಕ ಒಂದೇನು ಫ್ರೈ ಮಲ್ಪುನು ಒನಸ್ ಮಲ್ಪುನು ಗಂಟೆ 11 16 ತೂಜುಡು ಕೈಪು ಒಂದು ಆಲ್ರೆಡಿ ಆವನ್ ಬರ್ತಂಡು ಗಸಿ ಅದು ಮೀನ್ಲ ಬೇಯ್ದು ನಾಯ್ಕ ಹಾಕಂತಲೆ ಒಂದು ಆಂಡು ನನ್ನ ಬಂದ್ ಮಾಡ್ಕ ಆತು ನಾನು ಬಂದ್ ಮಾಡ್ತೇನೆ ಗ್ಯಾಸ್ ಬಂದ್ ಮಾಡ್ತಾಂಡು ಮುಲ್ತುಲೆ ಮೀನು ಫ್ರೈ ಕರೆಂಟ್ ಅದಾಂಡು ಒಂದಿತ್ತೆ ಆಂಡೇಲೆ ಒಂದು ಆಂಡು ಏನ ತೊರಕೆದ ಕೈಪ ಆಂಡು ಅವಕ್ಕೆ ಮೀನು ಫ್ರೈ ಕ್ಲರೆಂಕ್ ಆದಿತ್ತೆ ಅವಳು ಆಂಡು ಇತ್ತೆ ನಾನು ಏನು ಬಂದ ಗ್ಯಾಸ್ ಬಂದ್ ಮಾಡ್ತೇನೆ ನಾನು ಆಂಡು ನಾ ಏನು ಬಂದ ನನ್ನ ಕ್ಲೀನ್ ಮಾಡ್ಪಾರಂಡು ಪೂರ ಸುಮಾರು ಗಲೀಜಾಗ್ತದೆ ಇಲ್ಲಿ ನಾನು ಒಂತೆ ಕೊಡ್ತೇವೆ
ಫ್ರಿಜ್ ಹಿಡ್ದು ಉಡ್ಪೆ ಮೀನು ಮೊರೆತು ದಿನ ಅವಳದಕ್ಕ ಉಪ್ಪುಗು ಇತ್ತೆ ಉಪ್ಪು ಗೊತ್ತೇವರೆಂಡು ಇತ್ತೆ ಈತ್ ಎನ್ನ ಪೂರ ಅಟಿಲ್ದ ಪೂರ ಮಲ್ದಜಿ ಸುಮಾರು ದಿನ ಮಲ್ಪಂದು ವಿಡಿಯೋ ಇತ್ತೆ ಮೀನು ಮಲ್ಪುಗ ಬಂದು ಮೀನು ಮಲ್ಪನ ಪೂರ ವಿಡಿಯೋ ತೋಜಾಗ ಬಂದು ನಾನು ಏನು ಪೂರ ಇಂಚ ಪೂರ ಮಲ್ಪೆ ಬಂದು ರೆಸಿಪಿ ಅತ್ತು ಖಾಲಿ ಇಂಚನ್ ತೋಜಾವ ನನಗೆ ಇಡೆಗ್ಯಾನ ಎನ್ನ ಕಿನ್ನೆ ವ್ಲಾಗುನು ಏನು ಮಲ್ಪೆ ಆ ಮೀನು ಮಂಡೆ ಪುರ ಉಂಟು ನೀನು ನಾಯಿ ತಿಂದ ಕಾರು ಬರ್ತೀನಿ ಎರಡು ದುಂಬು ದಾಕದ ಬರೋರು ತಿಂದ ಓಲೋಲ್ ಪುರ ಬಾರು ಈ ವಿಡಿಯೋ ನಾನು ಏನು ಮಲ್ಪೆ ನನ್ನ ವಿಡಿಯೋನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅವಾಯ್ಡ್ ಬಕ್ಕ ದಲ ಇತ್ತನ ಮಿಸ್ಟೇಕ್ ಇತ್ತನ ಪನ್ನೆ ಬೊಕ್ಕ ಏನ ಪಂಡ ಎನ್ನ ಈ ಕಿನ್ಯ ವ್ಲಾಗ್ ನಾನು ಏನು ಮಲ್ಪೆ ಈ ಲೈಕ್ ಅನ್ನೋದೇನು ಮಾತಾಡಿಲ್ಲ ವಿಡಿಯೋ ಮಾತಾಡಿಲ್ಲ ಬಾಯ್ ನನ್ನ ಸುಮಾರು ಬೇಲಂಡು ಲಿಂಕ್ ಉಪ್ಪು ಪೂರ ಕೊದ್ದೆವರೆಂಡು ಅರ್ಪರೆಂಡು ದಂಡೆ ಪದರಾಡು ಕಾಲ ಪದರಾಡು ಕಾಲ ಇಂಚನೆ ವಿಡಿಯೋ ಮಾಡ್ತಾನೆ ಅಂತೆಲ್ಲ ಇಡಾಕ್ಲ ಈಗೋಸ್ಕರ ಏನು ಇಡೀ ಏನು ಮಾಡ್ತೇನೆ ಮಾತಾಡಿಲ್ಲ ಬಾಯ್.